Hey guys, good morning, welcome back to my YouTube channel Pooja Tulu Vlogs. Enjoy I hope nikal maatella husharullare. Inita video daledi an Sunday vlog maltondelle mast dinay boka vlog maltondelle channel videos e paarde janditte nakka nakalna wedding da onji video batitande ayne upload malte because dala video ijjande anjene college the exam avupari tinadra chut busy aditte vlogging maldoli but I don't know why Deepoli the vlog malti taibaking can upload पर मनस आयजी ड्यू टू सम पर्सनल रीजन इंक आ व्लॉग अंड इत्तेला उंडायन अडिट्ला मल्दी जैता कैतल पोतिल्ला इज्जाने सो बोच्चिंद आने ಕೆಲವೇನೆ ದೊಡ್ಡನ ಕ್ಲಿಪ್ಸ್ ಉಂಡಾವಿ ಆನ್ ಈ ವಿಡಿಯೋ ಆಪಣ ಅಂತ ಉಪೆ ಪಾಡರ ಬಿಕಾಸ್ ಮಸ್ತ್ ಕ್ಯೂಟ್ ಅದ್ ಪಾತೆರ್ದೇರಾರೆ ಐ ಥಿಂಕ್ ಆರ್ ಮಸ್ತ್ ರೇರ್ ಎನ್ನ ವ್ಲಾಗ್ ಅಂಚ ಬರ ಪಾತೆರ್ನಿ ಬಟ್ ಇತ್ತೆಲ ಆರೆಗ ಅಪಗಲ ವ್ಲಾಗ್ ಮಲ್ತಂದುಲ್ಲ ಅನ್ ಗೊತ್ತಿಜಾಂಡ ಆರಿ ಅನೇರನ ವಿಡಿಯೋ ಕಾಲ್ ಪಾತೆರ ಒಂದುಲ್ಲ ಅಂತ ಪಂಡದೆ ಎನ್ನದು ಅಣ್ಣನ ಕಡಮಿನಿ ಅಂಚ ಅವನ್ನೆಟ್ಟಾರ್ ಪಾತೆರ್ದೇನಿ सो अयन आपुंड ई ब्लॉग पाड़वे इन संडे ब्लॉग ऑलरेडी तेट्टे 10 गंटे आंडे ब्लॉग स्टार्ट मल्तंदुल्लान आल्मोस्ट पूरा बेले नन्नेल्ल वरस्सुन ಒಂಜಿ ಬಾಕಿ ನೆಲ್ಲ ವರಸ್ಸುನಲ್ಲ ಕಜಿಕ್ ಮಲ್ಪನಲ್ಲ ಒಂಜಿ ಬಾಕಿ ಉಂಡು ಸೊ ವಿಲ್ ಸಿ ದಾದ ಪ್ರಾಪನ್ ಪಂಡ ಅಂಚಿನ ಪಿದಾಯಿ ಜೋಕುಲ್ ಗೊಬ್ಬೊಂದುಲ್ಲೇರು ಐನ್ಲ ಯಾನ್ ನಿಕ್ಲೆಕ್ ತೋಜವೆ ಸೊ ನವ್ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಬಿಫೋರ್ ಸ್ಟಾರ್ಟಿಂಗ್ ದಿಸ್ ವಿಡಿಯೋ ನಿಕಲ್ ನಲ್ಲ ಇನ ಚಾನಲ್ ಗೆ ಸಬ್ಸ್ಕ್ರೈಬ್ ಆದ ಜನ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚಿನ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮನ್ಪುಗ Hi Manple, hi Manple, hi. Hi. Hi Palle. Hi, hello. Like. Hi. Hi. बहुत सारी गप्पू जावे. Air. Tanisha. मैं नल्ला बाकी. हाय हेलो एवरीवन किचकोले अक्का गुंज किचकोले ಎಂಗ ಕಿಚ್ ಓ ಶೋಕಡೆ ಕೊರಡು ಶೋಕಡೆ ಓ ಇರ್ನ ಪುದರ್ದಾದಿ ಜಾನು ಪಲ್ಲೆ ಹತ್ ಜಾನೊತ್ತು ಇತ್ತ बाला नीना बाला गाइस वेट एना मेगिन तो जावे निकलेगा प्रसाद ना ए बच्चा चोचर वाले पड़ किचकोले डान बाला सारे कर ओच्चु जा सूपर इत्तल सो या ಎಂಗಲ ದೀಪಾವಳಿ ನಲ್ಲ ದೆತ್ತಿಜ ದೆಪ್ಪೊಡು ಇನಿ ಎಲ್ಲೆರಡು ಮಿನ್ ದೆಪ್ಪೊಡು ಸೊ ಯಾ ಪನ ದಾದಾ ಬಡು ಲೇಸ್ ಏತ್ರ ಬಂಡು ನಿಂದ ಕಾಸೇತುಂತೋ ಜಲ ತೋಜಲ್ಲ ವಿಡಿಯೋ ಹೆಂಗ್ ತೋಜಂಡ ತುಲೆ ₹1 ಎತ್ತಂದು 5 ಪೈಸೆ ಮತ್ತೊಂದು ಲೇಸಿಗೆ ಏರ್ ಕೊರ್ಪೇರು ಅಜ್ಜೇರ್ ಕೊರ್ಪೇರಾ 5 ಪೈಸೆ ಗೊತ್ತುಂಡಾ ಲೇಸ್ ತಿಕ್ಕುಜಿ ದಾಲ ತಿಕ್ಕುಜಿ ದುಮ್ಮನ 5 ಪೈಸೆ ಕೊಂಚ ಚಾಕ್ಲೇಟ್ ತಿಕ್ಕೊಂಡಿತ್ತು ಇತ್ತೆ ಪ್ರಸಾದ್ ಪಾಡ್ದಿನ ಪನೆಂಕ್ ಮೇಯ್ನ್ ಅದು ಪ್ರಸಾದ್ ಇರಬಾರ್ದಿನ್ ಸುಖ ಲೈಕ್ ಇರವತ್ತೆ ಓಕೆ ಗೈಸ್ ಇತ್ತ ವಿಷಯದಾಗ ನನಗೆ ಇಲ್ಲ ದೊಡ್ಡ ಇಜ್ಜೇರಿ ಸೊ ಫುಲ್ ಬೋರ್ ಅವನುಂಡು ಇನ್ನು ಮೆಗ್ಗೆಲ್ಲ ದೂರ ಇದಾಯ್ಪೋತೆ ಮೆಗ್ದಿಲ್ಲ ಇಜ್ಜಲ್ಲ ಅಮ್ಮಲ್ಲ ಇಜ್ಜೇರಿ ಪಪ್ಪಲ್ಲ ಇಜ್ಜೇರಿ ಮೆಗ್ಗೆಲ್ಲ ದೂರ ಇದಾಯ್ಪೋತೆ ದಾದಾ ಲೇಸಿ ತಗೊಂಡು ಜೀವನಸು ಕೊಜ್ಜಪ್ಪ ಕನಲ್ಲ ಪೋ ಗಂಟೆ ಒಂಜಾಂಡು ಮೀನ್ ದಾರ ಬತ್ತಿತ್ತಾರೆ ಸೊ ಇನಿ ಬಯ್ಯ ಕೋರಿ ಮನ್ಪೇರು ಉಂಡದ ಅದನ್ನು ಗೊತ್ತಿಜ್ಜ ಅಂಚ ಮೀನ್ ದೈಜ್ಜಾನು ಮೇನ್ ಅಂಗಡಿಗೆ ಕಡಪುಡು ಹೊಡಿತ್ತಂಬೇನು ದೇವಲಗೆ ದಾದಾಪುರ ಪನ್ಗೆ ರೆಡ್ ಲೇಸ್ ಪುರಿ ತೂಲೆಗೆ ಅಂಚ ಬಂದಂತೆ
ಫಲ ನಿನ್ನ ನೂಜಿಲೆ ಸೇರು ಕನ್ನಡ ಬನ್ನಿ ಯಾ ಪಂಡನ ಕನ್ನಡ ಇಂಚಿನ ವಸ್ತು ಮರ ನಿನ್ನ ಅಂದಂದು ನಿಕ್ಕ ತೆತ್ತು ಕೊಡ್ತ ಮೋಟು ಬಾಟ್ಲು ತೆತ್ತಿ ಮಾಡಿ ತೆತ್ತಿರ ಅಡ್ಡೆನಾ ಪಾಲ ಬಂತು ತೆತ್ತಿರ ಅಡ್ಡೆನಮೆ ಬೈ ಮಿಸ್ಟೇಕ್ ಹತ್ತಂದು ಬೋರ್ಡ್ ಮಂತೀನಿ ಇನ್ನ ಪನ್ನಕ ರಡ್ಡಲ್ಲಿ వేసుకున్నಲ್ಲ ಯಾವೊಂದು ನಿಕ್ಕಿದಂಗ ತೆತ್ತಿ ನಿಕ್ಕಿದ್ದು ತೆತ್ತಿ ಅಂತ ತೆತ್ತಿ ಪುಡದು ತೊಟ್ಟಡು तूने क्या किया भाई ये तूने क्या किया गाइस तूने तेत्तिंद ತೊಟ್ಟೆಡುಂಡು ಚಿನ್ನ ಇಂಚನ್ ಬರ ಬಲ್ಲಿ ಯಾವ ಚಿನ್ನ ಸೊ ಐ ಬೊಕ್ಕ ನಮ್ಮ ಇಂದು ಬಯ್ಯನದ ಸೀನ್ ಇಲ್ಲದಲ್ಪದ ಜೋಕುಲ್ಪುರ ಬತ್ತದಿತ್ತೇರು ಅಂಚಾಯನ ನಮ್ಮ ಇಲ್ಲದ ಸ್ಪೀಕರ್ ಪದ್ಯದ ಇದಕ್ಲೇನು ಪುರ ನಲಿಪ ಹೊಂದಿತ್ತೆ ಆತ ಐನ ಪಂಡಾಲ್ತ ಸಾಂಗ್ ಪಾಡ್ರ ಆಪಜಿ ಬಿಕಾಸ್ ಕಾಪಿ ರೈಟ್ ಇತ್ತಿನೇಡ್ದು ಆ ಥರ ಇಂಕ ಸಾಂಗ್ ಪಾಡ್ರ ಆಪಜಿ ನಿಕ್ಲೆಗೆ ಗೊತ್ತುಂಡು ಇಂದು ಪುರ ಐಬೊಕ್ಕ ನಮ್ಮ ಬಯ್ಯ ಗೊಬ್ಬರ ಸ್ಟಾರ್ಟ್ ಮಂತ ಕಣ್ಣ ಮುಚ್ಚಾಲೆ ಪಂಡ ಜೋಕ್ಲೊಂದು ಪರಂದಿತ್ತೇರು ಕಣ್ಣ ಮುಚ್ಚಾಲೆ ಗುಬ್ಬುಗ ಬೊಕ್ಕ ಸುಮಾರು ಗೇಮ್ಸ್ ಗೊಬ್ಬುದ ಮುಲ್ಪ ಮುಲ್ಪ ನೆಡ್ದಲ ಜಾಸ್ತಿ ಮಕ್ಕಳ ಏನು ನಮಗೆ ಗೆನಾತೀನಿ ಅವು ಸಿ ನಿಖಿಲ್ ತೂಲೆ ನೆಕ್ಸ್ಟ್ ಗುಂಡು ನೆಟ್ಟು ರನಾ ಕೆರಿಜ್ಜಿ ದಪ್ಪು ಏರ್ ಹಾಕಿನಿ ಬುಯಿ ಪೋ ತನಿಷ್ಕುಲ್ಲದು ಆಯ್ತಾ ಗೈಸ್ ಜಾರಿ ಆಯ್ತಾ ಗೈಸ್ ನಿಮ್ಗೆ ಇಲ್ವಾ ಈಗ ಇನ್ನೊಮ್ಮೆ ಅದೆಂತ ಜಾರದ ತೋರಿಸಿ ಅದು ಜಾರದಲ್ಲ ಅದು ಹೋಗಿ ಬೀಳಿದಾಗೆ ಆಗಿದೆ ಜಾರಿ ಬೀಳ ಸ್ವಲ್ಪ ಇದಾದ್ರೆ ಪರ್ಫೆಕ್ಟ್ ಆಗಿದೆ
ಸೊ ಗೈಸ್ ಫೈನಲಿ ಈ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ. ಐ ಹೋಪ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಪ್ಪು. ವಿಡಿಯೋ ಮೇಲೆ ಇಷ್ಟ ಆದಿತ್ತು ನಾ ವಿಡಿಯೋ ಒಂಜಿ like and subscribe, like, share, comment and subscribe to my channel. Bye.